ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇಂಚೋಳ ಮಾತೆಲ್ಲ ತುಲ ಇನ್ನೊಂಜಿ ಮೋಟಿವೇಶನ್ ವೀಡಿಯೋ ಮಲ್ತೊಂದುಲ್ಲ. ಇಂಚಂದ್ ಪಂಡ ಈ ಸಾಮಾನ್ಯವಾದ ಕೆಲವು ನಮ್ಮಂಚಿನ ಒಂಜಿ ಮಿಡ್ಲ್ ಕ್ಲಾಸ್ದಾಗಲಿ ಪೂರ ಒಂಜಿ ಟೆನ್ಷನ್ ಉಪ್ಪುಂಡು. ಪಂಡ ಲೈಫ್ಡ್ ಎಂಚ ನಮ್ಮ ಸಕ್ಸಸ್ ಆಪುಣೆ ಅತ್ತಂಡ ಎಂಚ ನಮ್ಮ ದುಂಬು ಬರ್ಪುಣೆ ಇಂಚ ಪೂರ ಒಂಜಿ ಟೆನ್ಷನ್ ಉಪ್ಪುಂಡು. ದಾಯ ಪಂಡ ಕೆಲವು ದರ್ತಿ ಕೆಲವು ಇಲ್ಲಲ್ ಪೂರ ಸಿಕ್ಕಾಪಟ್ಟೆ ಬಡತನ ಉಪ್ಪುಂಡು. ಪಂಡ ಅಕ್ಲೆಗ್ ಕುಲ್ಯರ ಇಲ್ಲು ಪೂಜಿ ತಿನ್ಯರ ಕರೆಕ್ಟಾದ ದತ್ತಲ್ಲ ಸಾಮಾನು ಕೊಂಡಿರ ಪೈಸೆ ಪೂಜಿ ಇಂಚ ಪೂರ ವ್ಯವಸ್ಥೆಗಳು ಉಪ್ಪುಂಡು. ಸೊ ಯಾನ್ಲಂಚನೆ ಎನ್ನ ಒಂಜಿ ಬಾಲ್ಯದ ಟೈಮ್ಡು ಈ ಒಂಜಿ ರೀತಿದ ಒಂಜಿ ವ್ಯವಸ್ಥೆ ಉತ್ತು ಎಂಕ್ಲೆಗ್. ಪಂಡ ಇಂಚಂದ್ ಪಂಡ ಒಂಜಿ ಕರೆಕ್ಟಾಯಿನ ಒಂಜಿ ಕುಳ್ಳ್ಯರ ಒಂಜಿ ಕರೆಕ್ಟಾಯಿನ ಒಂಜಿ ಇಲ್ಲಿಜ್ಜಂಡು ಐದು ಬುಕ್ಕ ಇಂಚಂದ್ ಪಂಡ ಸಿಕ್ಕಾಪಟ್ಟೆ ಬಡತನಗಳು ಬತ್ತೊಂದು ಬತ್ತಂಡು. ಸೊ ಐನ್ ಪೂರ ನಮ್ಮ ಒಂಜಿ ಒಂಜಿ ರೀತಿ ತೂದು ಬುಕ್ಕನ್ನು ಇಲ್ಲು ಮಲ್ತದು ಐಟ್ ಒಂಜಿ ಪಾರ್ಕಿಂಗ್ದ ವ್ಯವಸ್ಥೆ ಎಲ್ಲ ಮಲ್ತದು ಐಟ್ ಗಾಡಿ ದಿರೊಡೊಂದು ಪಂಡದು ಮಸ್ತ್ ಟೈಮ್ ದುಕ್ಕ ಏನು ಪ್ಲಾನ್ ಮಂತೊಂದುತ್ತೆ. ಪಂಡ ಆ ಒಂಜಿ ಪಾರ್ಕಿಂಗ್ ಪ್ಲೇಸ್ ಒಂಜಿ ಗಾಡಿ ಉಂತಾಡು ಉಂತಾಡು ಉಂತಾಡೊಂದು ನಾನಾ ರೀತಿದ ಪ್ರಯತ್ನ ಮಲ್ತದು. ಫಸ್ಟ್ ಒಂಜಿ ಐಟ್ ಬೈಕ್ ಉಂತೆ, ಐದು ಬುಕ್ಕ ಒಂಜಿ ರಿಕ್ಷಾ ಉಂತೆ, ಐದು ಬುಕ್ಕ ಇತ್ತದುಲ್ಲ ಒಂಜಿ ಕಾರ್ ಉಂತದುಲ್ಲ ಒಂಜಿ ಈ ರೀತಿ ತುಳೆ. ಈ ಒಂಜಿ ಪಾರ್ಕಿಂಗ್ ಸಿಕ್ಕಾಪಟ್ಟೆ ಲೆಂತ್ ಉಂಡು, 10 ಫೀಟ್ ಲೆಂತ್ ಒಂಜಿ ಪಾರ್ಕಿಂಗ್ ಪ್ಲೇಸ್ ಅವು. ಸೊ ದೆಟ್ಟ್ ಒಂಜಿ ಉಂತಾಯಿನ ಒಂಜಿ ಖುಷಿ ಉಂಡತ ಸಿಕ್ಕಾಪಟ್ಟೆ ಒಂಜಿ ಒಂಜಿ ಎಡ್ಡೆ ಒಂಜಿ ಖುಷಿತ ವಿಷಯ. ದಯಪಂಡ ನಮ್ಮಂಚಿನ ಈ ಸಾಮಾನ್ಯ ವರ್ಗದಾಗಲಿ ಪಂಡ ಸಾಮಾನ್ಯ ವರ್ಗದಂಡ ಸಿಕ್ಕಾಪಟ್ಟೆ ದಾಲ ಒಂಜಿ ಸಪೋರ್ಟ್ ಇಜ್ಜಂದೆ ಪಂಡ ಐದು ನಮ್ಮ ಆ ಒಂಜಿ ಪ್ರಯತ್ನ ಮಲ್ತಂದು ಬರ್ಪತ. ಪಂಡ ಏರ್ನಲ ಒಂಜಿ ಸಪೋರ್ಟ್ ಇಜ್ಜಂದೆ ಅತ್ತಂಡ ಒವೆ ಒಂಜಿ ಗೌರ್ಮೆಂಟ್ ಜಾಬ್ ಇಜ್ಜಂದೆ ಮಲ್ಪಣಂಚಿನ ಒಂಜಿ ಸಾಧನೆ ಉಂಡತ ತುಲೆ ಪಂಡ ಇಂಚಂದೆ ತುಲೆ ಇದು ಬಂಗುತ್ತೆ ಬಟರ್ಫ್ಲೈನ್ ಗೊಬ್ಬೊಂದುಲ್ಲಲ್ಲ.